ಎಲ್ಲಿ ನಾ ಅಜ್ಜಿಯರು ಒಂಜಿ ಕಲಿ ಕೊಡ್ತೀನಿ ಯಾನ್ ಒಂಜಿ ತೆಪ್ಪಿ ಬರ್ತೀನಿ ಅವಳೆ ಪಾಲೇರು ಜೈದಿನಿ. ಹಾಯ್ ಗಾಯ್ಸ್, ಗುಡ್ ಈವ್ನಿಂಗ್. ಇನ್ನು ಬಯ್ಯ ನಾನು ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ಮಸ್ತ್ ನಾನು ವ್ಲಾಗ್ ಮನ್ಪಂದೆ ಅಂಚ. ಇನ್ನು ಬಯ್ಯ ಪೇರ್ಕೊಂಡು ಇವಾಗ ಕೈಲುಂಡು. ಬೊಕ್ಕ ಪಂಡ ಒಂಜಿ ಪ್ರಮೋಷನ್ ಇನ್ಸ್ಟಾಗ್ರಾಮ್ದ ಒಂಜಿ ಸ್ಪ್ರೇ ಪಂಡ ವಾಶ್ ಮನ್ಪುನ ಗಾಡಿ ಮಾತ ಮಣ್ಣು ಪತ್ತ ದಿಪ್ಪುನ. ಇದು ಬೈದನ ಐತ ಒಂಜಿ ವೀಡಿಯೋ ಮನ್ಪರುಂಡು. ಜನನಿ ತಿಕ್ಕುವ ಪಂಡರು ಅಲ್ಲಿ ತಿಕ್ಕ ವೀಡಿಯೋ ಶೂಟ್ ಮನ್ಪೊಡು. ಅಂಚ ಇತ್ತೆ ಪೇರ್ ಕೊರ್ದು ಬರ್ಪೆ, ಫೈಲ್ ಕೊರ್ದು ಬರ್ಪೆ ರಪ್ಪ. ಅದಕ್ಕೆ ಜನನ್ ತಿಕ್ಕಂಡ ಅಲ್ಲೆಲ್ಲ ತಂಬರ್ಪೆ ಬತ್ತಲ್ಲ. ಇಂಕು ನೆತ್ತ ವೀಡಿಯೋ ಮನ್ಪೆರ್ ಓಲಿಯೇ ಅವಲ್ದಿಗೆ ಸೆಂಟ ತಿನ್ನ ಕರ್ಮ ಅವಂತೆ ಸ್ಪ್ರೇ ಮನ್ಪುಗ ನಿಕ್ಕು ಸೆಂಟ್ ಪರಿಮಳ ಪುಸ್ ಪುಸ್ ಸೊ ಪರಿಮಳ. ಗಾಡಿದ ಸ್ಪ್ರೇ. ಅವು ಉಂದಿಯ ಮಣ್ಣು ಬರ್ತದೆ ನಮ್ಮ ಥರ ಕ್ಲೀನ್. ಆ ಅನ್ಪೇರೆ ಎನ್ನದ ಬಾಯ್ಡ್ ಗಾಡಿ ಉಂಡ. ಮುನ್ನಾಡಿ ಪಟಾಕಿ ಬಿಡ್ಲೇಕ. ಆ ಮಣ್ಣು ಬರ್ತದೆ ನೋಡಿ ಓಡಿ ಅಡತ್ತು ಸ್ಪ್ರೇ ಮನ್ಪೊಡ್ಚಿ ಉಂಟು. ಎಲ್ಲ ಕಾಲೇಜ್ ಡೇಗೆ ರೆಡಿ ಆರು. ನಿದ ಮೆಹಂದಿ ಮತ್ತೆ ದೀತಾಲ ಮದಿಮಾಲು ಎಸೋಕ್ ಮೆಹಂದಿ ದೀತಾಲ ಅಲತ್ತವ ದೀತೀನಿ. ಕಾಲೇಜ್ ಡೇರ್ ದೀತೀನಿ. ಜೋಕುಲಿಯ ಫ್ರೆಂಡ್ಸ್. ಜೋಕುಲು ಅವಳು ಕಾಲೇಜ್ ಏ ಜೋಕುಲು ಇಪ್ಪುನ ಕಾಲೇಜ್. ಫಸ್ಟ್ ಟೈಮು ಕಾಲೇಜ್ ಜೋಕುಲು ಇಪ್ಪುನಿಗೆ. ಜೋಕುಲು ಹತ್ತನ ಓಕೆ ರೀ, ಪುನಃ ಸ್ಟೂಡೆಂಟ್ ನಕಲಿ. ಅಂಚ ಪನ್ ಪೊಂಜೋ ನಕಲಿ. ನಾನ್ ಜನಕ್ಕಲು. ಇತ್ತೆ ನಾವು ವಿಡಿಯೋ ಮಾಡಿ ಪಾರ್ ಎಂಕೋತು ಜೋಗ ಸೈತಂಡ. ಯಾವ ಇಜ್ಜಿ ನಿನ್ನ ವಿಡಿಯೋ. వచ్చి ಸೈ వచ్చಿ ಎಲ್ಲ ಸ್ಕೂಲ್ ಉಂಟು. ಕಾಲೇಜ್ ಡೇ. ಸಾರಿ, ಕಾಲೇಜ್ ಡೇ ಉಂಟು. ಇತ್ತೆ ನಂಗೆ ಕ್ರೀಮ್ ಅನ್ಪ ಮಣ್ಣು ಬರ್ತದೆ ಮಾತಾ. ರಂಜಿ ಅನ್ಕೊಂತನು ಒರಿದು ಒರಿದು ಕಪ್ಪಾತಾಲ, ಒರಿದು ಒರಿದು ಕಪ್ಪಾತಾಲ. ಅಂದು ಬಗ ಕಿದೆಟ್ ಅಂಬಿ ಆತ. ಅಂಬಿದ ಮೋನೆ ಕಾಡಲ್ಲ ಅದು ಅಂಬಿ ಅನ್ಪಾಲು. ಅವು ದೊಂಕು ಅದ ದೊಂಕುದ ಎಲ್ಲ ಕಾರ್ ಮತ್ತು ಒಟ್ಟಿ ಅವು. ಕಾರ್ ತುಲೆ ಗೈಸ್, ಏ ಸೋಕುಂಡಲ್ಲ ಕಾರ್. ಗೈಸ್, ನಾನು ಬೇಲೆ ಅನ್ಬಿ ನಾಳೆ ಕಾಲೇಜಿಗೆ ಹೋಗ್ತಾವೆ. ಏ ಬೂರೆ ಜೋಕ್ಲಿ ಏನಿ ರಂಜಿತ ದಾದನ್ ದಾದನ್ ಕಿಲ್ಲಲ್ ಕಲೆಂಗ್ ಹಾಕು ನೀನು ಇಲ್ಲಲ್ ಬೇಲೆ. ಕಲಿಂಗ್ ಹಾಕು. ಪೂರ ಗೇನ್ ಎಂಚಿ ರಂಜಿತ ಎಂಚೋಡೆ ಕಂಡೆ ಮಾಮಿ ಅನ್ನು ಅದ ಮೇಲೆ ಹುಳ್ಳೀರು. ಇತ್ತೆ ವಿಡಿಯೋ ಶೂಟ್ ಮಾಡ್ಕೊಡಿತ್ತೆ ರಾತ್ರಿ ಒಂದು ಬರ್ಕೊಂಡು ಬೇಕು ತೋಜು ಐಕ್. ಅಪ್ಪ ಕೂಲ್ ದೆಕ್ಕೊಲ್ಲ ಇನಿ ಗಾಡಿ ದೆಕ್ಕೊಂದಿಲ್ಲ ನಾನು ಹೋಪು ಜಯ ಈ ನಾಚಿಕೆ ಅಟ್ಟಚ್ಚಿ. ಪೋಪುಂಡಿ ಆಯ್ತು ಅವು 10 ಮಿನಿಟ್ಸ್ ಆವಡೊಂದು ಬರ್ಪು ಪಂತೀರ್. ಇತ್ತೆ 10 ಮಿನಿಟ್ಸ್ ಆಂಡ ಐಕ್ ಪಕ್ಕಡೆ ಹಿಡ್ದು. ಇಲ್ಲ ಬೇಲೆ ಮಾಡಿ. ಇಲ್ಲ ಸುಮಾರು. ಅಪ್ಪೆ ಜನ ಉರುವಾಕುನು. ಓ ಎನ್ನ ಅಮ್ಮ ಬಿನ್ನರಟ್ಟದೇರು ನಿಕ್ಲೆ ಗೊತ್ತುಂಡ? ಎನ್ನ ಅಜ್ಜಿಲ ಪೋತೇರು ನಾನು 4 ದಿನ ಬರ್ಪಜೇರ್ಗೆ. ಉರುವಾಪುನದ ಆಯ್ತು ನಾ ಪಾತಿರು ಒಂದು ಪೇರು ಬೊರಿದು ಪೇರು ಕೊಡ್ದು ಬತ್ತಾನು ಕಲ್ಲೇದಿ ಕಲ್ಲೇದಿ. ಗೈಸ್, ಕಲ್ಲೇದಿ ಬತ್ತಲ್ ರಂಜು. ಅಲ್ಲಿ ಕೆಸರು ಕೆಸರು ಬರ್ಪುನೆ ನೀರು. ಫಸ್ಟ್. ಮೆಲ್ಲ ಶೇಪ್ ಯಾ ನೀತ್ ಬಂಗಾರ ಕುಳುದೆ ಮಾರೇದು. ಇಂಚಿನ ಪ್ರತಿಭೆ ಮಾತುಲ್ಲ. ಆ ಗಾಡಿ ಬೇನ ಪುಜಿ ಮೆಲ್ಲ ಚೇಪ ಜೋಕ್ಲೇಕ್. ನಾ ಸೈಕಲ್ ತುಲ ಸೈಕಲ್ ವ್ಯಾಲ್ಯೂ. ಇದಾರ ಅನ್ಮುನಿಯ ವಿಡಿಯೋ ವಾಚುನ. ಯಾವತ್ತೋ. ನಾನು ಮೊಬೈಲ್ ಹತ್ತು. ಸ್ಟೇಟಸ್ ಒಂದಿಲ್ಲ ಎಸ್ ಹೋಗ್ತದೆ ಪೊಣ್ಣು ನೀರು ಕಾಲೇಜ್ ಪೊನ್ನದೈ. ಆನದೈ. ಆನ ಅಂದ್ರೆ ನಮ್ಮ ಈ ಪಿಲ್ಲಿನ ವೀಡಿಯೋ ಎತ್ತದ ಜೋಕ್ ತೆಲ್ತು ಅಂತೀರಿ. ಈ ಒಂಜಿ ನಲಿಪುನ ವೀಡಿಯೋ ಎತ್ತನದ ಕಿಲಿ ನಲಿಪುನಯ. ಅವು ಎನ್ನ ಪಟಾಡಿ ಇತ್ತಂಡೆ ಆ ಗ್ಯಾಲರಿ ಜೋಕ್ ತೂ ತೆಲ್ತು ಅಂತೀರಿ. ಆ ನೆಟ್ಟು ದಶ್ ಮಗ ಇಪ್ಪಡಿ. ರಕ್ಷಕ. ಓಕೆ. ಉರ್ದೋದಲ್ಲ ಒಂದಿಜ್ಜಿ. ಕ್ಲೀನ್ ಮಾಡ್ತೇನೆ. ನನ್ನಂತರ ಬೀರಾರ ಹೋದು ಬಲ ಗಾಡಿ ಮನ್ನ. ಅಲ್ಲ, ಕಲಿತಾರೆ. ವ್ಯಾಪಾರ ಬೇಕು ಸುಮಾರು ದಿನ ಆಗಲಿ ಆಯ್ತು, ಪೂರ ಗಲೇಜ್ ಆಯ್ತು. ಮಕ್ಕಳೇ ಪರ್ಬ ಗಮ್ಮತ್ತಿತ್ತು. ಕೂರ್ದಿಪ್ಪಲ್ಲ ಇಜ್ಜೆ. ಅಂದ ನಮಕ್ ನಮ್ಮನೆ ಕೊಡ್ದಿಪ್ಪ ಸೀತಾಳ ಆತನು. ಎಂಚಿನ ಪ್ಲೇಸ್? ಏನು ಪ್ಲೇಸ್? ಈ ಜಗತ್ತು ತಗೊಂಡ ಪ್ಲೇಸ್. ಏಕ್ ಬೇಗ ರಾತ್ರಿ ಆಗ್ತದೆ. ಅಂದ್ಯ. ಪೋಯಿರಾರು ಕಲಿದಪ್ಪು ಕಲಿಬಾರ್ದು ಯಾನೋರು ಎಲ್ಲಿಪ್ಪು ಅವಳಿ ಜೈ. ಪೀಳಿಗೊಬ್ಬಂದು. ಇಜ್ಜ ಜೈದಿನಿ ಬಿಡ್ಡಿಟ್ಟು ಎಲ್ಲಿಯಪ್ಪು ನಾ ಅಜ್ಜಿಯರು ಒಂಜಿ ಕಲಿ ಕೊಡ್ತೀನಿ, ಯಾನು ಒಂಜಿ ತೆಪ್ಪಿ ಬರ್ತೀನಿ. ಅವಳೆ ಪಾಲೆರ್ ಜೈದಿನಿ, ಅವಳು ಗ್ರೂಪ್ದ ಬೇಲೆ ಅವನು ಇತ್ತನು. ಅರೋಗ ಕಲಿ ಮುಟ್ಟಿಸಿ ಅಡಿ ಟೆಕ್ಕದಲ್ಲ ಅಲ್ಲಿಗೆಲ್ಲ ನಿಕ್ಕು ಕಾಲೇಜ್ ಡೇಗ್ ಇನ್ನ ಸೊಂಟ ಹೊಟ್ಟಿ ಕನ್ಯಾರ ಪೋಂದುಲ್ಲ. ರಕ್ಷಕ ಅವಳ ಇಲ್ಲೇರು. ಚಿಂಟು, ಚಿಂಟು, ಹಾಯ್. ಏರನ್ನು ಕೇಳ್ಕೊಯ್ಯಂದಿಲ್ಲೇರಾ? ಅಕ್ಲಿಗೆ ನೆರ್ಪುನ ಲೆಪ್ಪುನ ನೆರ್ಪುನ ಆಮುನೆರೆ ಆಮು ಎಕಡಾತಿ ಇತ್ತೆಂಜಿನ ರಾತ್ರಿ ಆಮು ಈ ದೂರ ಓದಿತ್ತ, ದೂರ ಓದಿತ್ತೀನಿ. ಬೀಸ್ ರೋಡ್, ಬೀಸ್ ರೋಡ್ಗು ರಾಯ್ಗ್ ಏ ಇತ್ತೆ ಬೈದಿನಿ ಪ್ಯಾಂಟ್ಲೆ ಇಚ್ಚಿ ಪ್ರಸಾದಕ್ಕೆ. ಬೀಸ್ ರೋಡ್ದ ಸತ್ಯದೇವತೆ ಪ್ರಸಾದ. ಗೈಸ್, ಜನ ಒಂಜಿ ಸಾರಿ ಕೊರ್ದು ಬೋತಲ್ಲ ಎಲ್ಲ ಕಾಲೇಜ್ ಡೇಗ್ ನೈನ್ ಸೆರಂಗ್ ಪದ್ದತಿಯರ ಎಲ್ಲ ತುತ್ತಾಯರ ಬರ್ಪೆ ಮಂಡಲ, ಸಾರಿ, ತುತ್ತಾಯರ ಬರ್ಪೆ ಮಂಡಲ ಇದೆ. ಈಗ ದಾದ ಶೀತ ಶೋಕುಂಡು ಸಾರಿ ಇನ್ನು ಸಾರಿನ ಮುರಂದ ಮಾತ ಮುಗಿದೀತೆ. ಇನ್ನೊಂದು ಸಾರಿ ಮೀಶೋರ್ದು ನಾನು ಪಿಂಕ್. Guys, good morning. ಕೊಡೆಯನ ಸಾರಿ ಪೂರ ಮಂತು ದೀತೆ ಬೈದಾಲು. ಸಾರಿ ತುತ್ತದ ಇಕ್ಕ ನಿಕ್ಲಿಗೆ ಅಂತ ತೂಪವೇಲೇನು ಮದಿಮಲೆ ರೆಡಿ ಅಂಬುಡ್ಲಲ್ಲು ಅಂಬಲ್ ಪೂಜೆ ಬೇಗ ಲಕ್ಕಿನ ಹೊರಗೆ ಬಂದ ಅದು ಸ್ವಲ್ಪ ತೀಚಿಲ್ಲ ಪತ್ತು ದೀತೇನೆ. ಹಾಂ, ಜನನಿ ರೆಡಿ. ಸೀರೆ ಪಡೆದಿತ್ತೇನೆ. Thank you. ಹ್ಞೂ, ತುಳಿ ನಾನು ಸೇರಂಗ್ ಪತ್ತಿದ್ದೀನಿ. ನನ್ನ ಏನ ಲೆಪ್ಪು ಜನ ಈತೆ ಮದಿಮೆ ಇದ್ದಾಣ್ಯ. ನಿನ್ನ ಡ್ಯಾನ್ಸ್ ಇಜ್ಜಿಗೆ ಬಕದ ಎರಡು. ಅವಳಿಂದ ಏನೆಲ್ಲ ಪ್ರಿನ್ಸಿಪಲ್ ಅಂತಿದ್ಯಾ ಪೂರ. ಅಂದ. ಹಾ, ಅವಾಗ they ಜಾಗ ಜಾತ ಅವಳೇ ಆಯ್ತು ಸ್ಟೇಜ್. ಹಾಂ. ಅಂದೆ ಪರ್ಚು ಅಂತೀಯ.